ಮಾತ್ರೆಗಳ ನಮಸ್ಕಾರ. ಯಾನಿಕ್ಲ ಮೌಕ್ಯದ ತುಳು ಮಾಣಿಕ್ಯ ರವಿಂದ್ ಬೋಳ ಹಿಂಚಿಪ್ಪಗು ಕೊರೋನಾ ವೈರಸ್ ಪತ್ತಿನಿರ್ದವರ ನಮ್ಮ ದೇಶದತ್ತು ಇಡೀ ಪ್ರಪಂಚದಾಗ ಕೂಡಿದ್ ಪೋತೀರಿ ಆಂಡ ಇತ್ತ ಪ್ರಧಾನಿ ಕೋಡೆ ಒಂಜಿ ದಿನದ ಮಟ್ಟಿಗೆ ಮಾತೆಲ್ಲ ನಮ್ಮ ಕರ್ಪಿ ಪಾಡ್ದು ನಮ್ಮ ಬಾರಿ ಜಾಗ್ರತೆ ಇಡ್ಪೋಡು ನಮ್ಮ ಹೆಂಚು ಒಪ್ಪೋಡು ತಿಳಿಪಾದ ಕೊಡ್ತೀವಿ ಆಂಡ ಒಂಜಿ ದಿನ ಮಾತ್ರ ಆಗ್ತದೆ ಇದನ್ನ ಕೇಂದ್ರ ನಮ್ಮ ಆರೋಗ್ಯ ಹಿಡಿತನ ಮಾತ್ರ ನಮ್ಮ ವಾಪೇಲೆಲ್ಲ ಮಾತ್ರ ಸಾಧ್ಯ ಐಕ್ ಬಡದು ಒಂದೇ ದಿನ ನಮ್ಮ ಜಾಗ್ರತೆ ಕೊಡು ನಮ್ಮ ಟೈಮ್ ನಮ್ಮ ಕೈದೆಕ್ಕೊಂದಿಲ್ಲ ಅತಂದ ನಮ್ಮ ಮಾಸ್ಕ್ ಪಾಡೊಂದು ನಮಕ್ ಎದುರ್ದಾಗ ಆ ವೈರಸ್ ಉಂಡಾಯ್ತ ಅಂದ್ ನಂಗೆ ಗೊತ್ತಿಜ್ಜಿ ಅವರದಾದ ನಮ್ಮದಾದ ಅಕ್ಲೇ ತೊಂದರೆ ಬಳ್ಳಿ ಅಕ್ಲೇ ನಂಗೆ ತೊಂದರೆ ಬರೆಯರ ಬಳ್ಳಿ ನಮ್ಮ ತಿರಿಯೊಂದು ನಮ್ಮ ಬಾರಿ ಜಾಗ್ರತೆ ಇಡ್ತಿನ ಮಾತ್ರ ಒಂದು ಸೀಕ್ ನಮ್ಮನ್ನು ತಡೆಗಟ್ಟರೆ ಸಾಧ್ಯ ಉಂಟು ಐಕ್ ಪ್ರತಿ ಒರಿಯಡಲ ಎನ್ನ ಕಳಕಳಿದ ವಿನಂತಿ ಆಯ್ನಾತ್ ನಮ್ಮ ಗುಂಪುಗಾರಿಕೆ ಮಾತ ಬುಡ್ದು ನಮ್ಮ ಗುಂಪಾದ ಜನಕುಲು ಉಂತೊನ್ನಿ ನಮ್ಮ ಮುಟ್ಟೋಡು ಪಾತಿರ್ನಿ ನೇನು ಮಾತ ಬುಡ್ದು ನಮ್ಮ ಇಲ್ಲಲ್ಲಿ ಆಯ್ನಾತ್ ಇತ್ತದು ನಮ್ಮ ಸರ್ಕಾರ ಒಯ್ನು ನಮಕ್ ಹೆಂಚು ಒಪ್ಪೋಡು ತೆರಿಪಾದ ಕೊಡ್ತು ನಮ್ಮ ಅಂಚೆ ಇತ್ತನೆ ಇಟ್ಟಿದೆ ಬಂಡ ನಮಕ್ ನಿಜವಾದ ಇಂದು ನಮ್ಮ ಆರೋಗ್ಯ ನಮ್ಮ ಉಪ್ಪೋಡು ದಾಂಡ ಸುರುಟು ನಮ್ಮ ಸರಿ ಉಪ್ಪೋಡಿಗೆ ಅಂಚಾದ ನಮ್ಮ ಸರಿ ಇತ್ತನ ನಮ್ಮ ಬೊಕ್ಕುರೆ ನಮಕ್ ಸೀಕಿಚ್ಚಿಂದ ನಮ್ಮ ತಿರ್ಗುಂದೆ ಉಲ್ಲ ನಮ್ಮ ಇತ್ತೆ ಮಲ್ತೊಂದು ಪುಣ್ಯ ಅವಿನೇ ಕೈಗೆ ಬಡದೆ ಸಹಕಾರ ಏತ್ ನಮಗೆ ಚೆನ್ನಾಗಿ ಪಣೊಂದುಂಡು ಅಣ್ಣ ನಮ್ಮ ಮಲ್ತೊಂದಿಜ್ಜ ಒಂದು ಮಲ್ಪೋಡು ಖಂಡಿತವಾದ್ಲ ಮಲ್ಪಲಿ ನೈದಿನ ಗೇಂಡ ನಮ್ಮ ಲೆಕ್ಕಂತಿನಕ್ಲು ಸರಿ ಇತ್ತನ್ನ ಮಾತ್ರ ಎದುರುದಾಯ ಸರಿಪರ ಸಾಧ್ಯ ಎದುರುದಾಗ ಅಂಚಿನ ತೊಂದರೆ ಉಂಡ ನಂಗೆ ಗೊತ್ತುಪ್ಪಿ ನಾಪಂಡ ವೈರಸ್ ನಮ್ಮ ಕನ್ನಡ ತೂತಿಜ ಅಂಚ ನಮಕ್ ಅಕ್ಲೆ ಉಂಡ ಅಂದ್ ನಮಗ್ ಗೊತ್ತಿಜಿ ನಮಕುಂಡ ಅಂದ್ ಅಕ್ಲೆ ಗೊತ್ತಿಜಿ ಅಣ್ಣ ವ್ಯವಹಾರ ಇಂಚಿನ ಇತ್ತನಲ್ಲ ದೂರ ದೂರ ಮಲ್ತೊಂದಿತ್ತಂದ ಒಂದೇ ದಿನದ ಮಟ್ಟಗಲ್ಲ ನಮ್ಮ ನೇನು ಅಕ್ಲೆಂಚ ಉಪ್ಪಿರ ಪಂಪಿರ ನೇಕ ಅನುಕೂಲವಾದ ನಮ್ಮ ಮಲ್ತುಕೊರೋಡು ಇಜ್ಜಿಂದಾಂಡ ಈ ಪೀಡೆ ನಮ್ಮ ಪ್ರಪಂಚನೇ ಎಂದು ಕೇರ್ಪುನೇಟ್ ರಡ್ಡು ಪಾತೆರೆಜ್ಜಿ ಐಕ್ ಕೊಡದೆ ಜಾಗ್ರತೆ ಎಡುಪ್ಪಲೇ ಯಾನಿಕ್ಲ ಕಳಕಳಿಕ ವಿನಂತಿ ಮಾಡ್ತಾರೆ.